ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ, ಬೋಲ್ಮದಪ್ಪೆ ಕಲ್ಲುರ್ಟಿ ಕಲ್ಕುಡ ಉದ್ಭವ ಶಿಲಾಕ್ಷೇತ್ರದ ಪುದರ್ ಇತ್ತೆ ತುಳುನಾಡು ಬಾರಿ ಪುಗಾರ್ತೆನ ಪಡೆವೊಂದು ಉಂಡು ಪಂಡ ಅವು ಅಪ್ಪೆನ ಅನುಗ್ರಹ. ದೂರ ದೂರದ ಊರುಡ್ದು ಅವೇತೋ ಅಪ್ಪೆನ ಸೇವಾ ಭಕ್ತಿರು ಬರ್ತದ, ಅಪ್ಪೆನ ನಡೆಟ್ ಪ್ರಾರ್ಥನೆ ಮಲ್ತದ, ರೆಂಜೆದ ಇರೆತ ಗಂದುಡು ಸುಖಮುಖ ಆದ ಸಂತೋಷಡು ಒಪ್ಪಿನ ಅವೇತೋ ನಿದರ್ಶನಲು ನಮ್ಮ ಕಣ್ಣೆದುರುಡು ಉಂಡು. ಕ್ಷೇತ್ರದ ಬುಲೆಚ್ಚಿಲಿಗೂ ಈ ಸೇವಾ ಭಕ್ತರ್ನ ಕೊಡುಗೆ ಅಪಾರ. ಇಂದೆಕ್ ಯಾಪಲ ಎಂಕುಲು ಚಿರಋಣಿಯಾದುಲ್ಲ. ಬೋಲ್ಮದ ಅಪ್ಪೆನ ಕೋಲದ ಗೌಜಿ ಒಂದುವೇ ಫೆಬ್ರವರಿ ತಿಂಗೊಲ್ದ 4ನೇ ತಾರೀಕಿಗೆ ಶುಕ್ರವಾರದಾನಿ ನಡಪೆರೆ ಉಂಡು. ಆ ದಿನದ ಕಾರ್ಯಕ್ರಮ ಇಂಚ ಉಂಡು. ಹುಲ್ಯಕಾಂಡ 1 ಗಂಟೆಗೆ ಶ್ರೀ ಸುದರ್ಶನ ಭಟ್ ಶಾನುಭೋಗ್ ಹೌಸ್ ಕೊಣಾಜೆ ಎಂಬೆರ್ನ ಮುತಾಲಿಕೆಡ್ ಕ್ಷೇತ್ರದ ತಂತ್ರಿಲು ಆಯ್ನ ಶ್ರೀ ವೆಂಕಟೇಶ್ ತಂತ್ರಿ ಎಡಪದ ಉಂಬೆರೆರ್ದು ಘನಹೋಮ ಶುದ್ಧ ಮುದ್ರಿಕೆ. ಈ ಸರ್ತಿದ ವಿಶೇಷ ಪಂಡ ಮಧ್ಯಾಹ್ನ 12 ಗಂಟೆಗೆ ಸರಿಯಾದ ಕ್ಷೇತ್ರದ ಮಹಿಮೆನ ತೆರಿಪಾವುನ ಬೋಲ್ಮದ ತಾಯಿ ಪನ್ಪಿನ ಕನ್ನಡ ಅಂಚನೆ ಬೋಲ್ಮದ ಬೋಲ್ಪು ಪನ್ಪಿನ ತುಳು ಭಕ್ತಿ ಗೀತೆ ವಾಸುದೇವ ಕೊಣಾಜೆ ಎಂಬೇರ್ನ ಸಾಹಿತ್ಯಡು ಯಕ್ಷಮಾಣಿಕ್ಯ ಚಿಂತನಾ ಹೆಗಡೆ ಮಾಲ್ಗೋಡ್ ಬೊಕ್ಕ ಜಿಲ್ಲೆದ ಪ್ರಸಿದ್ಧ ಗಾಯಕಿಯರು ಆಯ್ನ ಚಂದ್ರಶೇಖರ್ ಪುತ್ತೂರು, ಸಂಗೀತ ಗುರು ಮಮತಾ ತುಕಾರಾಮ್ ವಾಮಂಜೂರು, ರಶ್ಮಿ ಗ್ರಾಮಚಾವಡಿ ಮೆಕ್ಲ ಸ್ವರಟು ಮೂಡ್ದು ಬರ್ಪಿನ ಭಕ್ತಿ ಪುರ್ಪಲೆನ್ ಬೋಲ್ಮದಪ್ಪೆನ ಪಾದಕಮಲಗು ಅರ್ಪಣೆ ಮಲ್ಪೆರವುಲ್ಲ. ಬಯ್ಯ 4 ಗಂಟೆರ್ದು 6 ಗಂಟೆ ಮುಟ್ಟ ಕೊಣಾಜೆ ಕೋಟಿಪದವು ಶ್ರೀರಾಮ ಭಜನಾ ಮಂದಿರದ ಸದಸ್ಯರೆರ್ದು 6 ಗಂಟೆರ್ದು 8 ಗಂಟೆ ಮುಟ್ಟ ಶ್ರೀ ವಿನಾಯಕ ಶಂಕರನಾರಾಯಣ ದುರ್ಗಾಂಬಾ ಭಜನಾ ಮಂಡಳಿದ ಸದಸ್ಯರೆರ್ದು ಭಜನಾ ಕಾರ್ಯಕ್ರಮ ನಡಪೆರೆ ಉಂಟು. ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ದೇವ ಮನೆಗೆ ಬಂದ, ಯೋಗಿ ಮನೆಗೆ ಬಂದ. ರಾತ್ರಿ 8 ಗಂಟೆಗೆ ಮಹಾ ಅನ್ನ ಸಂತರ್ಪಣೆ. 9 ಗಂಟೆಗೆ ಸರಿಯಾದ ಬೋಲ್ಮದ ಅಪ್ಪೆನ ಸಿರಿಸಿಂಗಾರದ ಕೋಲ. ಈ ಇಡೀ ದಿನದ ಕಾರ್ಯಕ್ರಮಗಳು ಪತ್ತೂರ್ದ ಸದ್ಭಕ್ತರು ನಮ್ಮ ಪ್ರೀತಿದ ಬಂಧುಲು ಪೂರಾ ಬತ್ತದು ನಮ್ಮೊಟ್ಟಿಗೆ ಸೇರ್ದು ಪೊರ್ಲು ಮಲ್ತದು ಕೊರಡು ಪಂಡದು ಎಂಕ್ಲೇನ ಪ್ರಾರ್ಥನೆ.